ಹರಿ ಓಂ ಮಾತೃ ನಮಸ್ಕಾರ ಎಂಚೊಲ್ಲರು ಮಾತಿರ್ಲ ಎಂತುಲೆ ಎಂಚೊಲ್ಲೆ ಸೌಖ್ಯೊಲ್ಲೆ ನಿಗುಲ ಸೌಖ್ಯಲ್ಲರ ಅಂತ ಹೆನ್ನುವೆ ಓಕೆ ಒಂದು ಬ್ಲಾಗ್ ವಿಡಿಯೋ ಇತ್ತು ಯಾನಿನಿ ಬ್ಲಾಗ್ ಮಲ್ತೊಂದಿಜ್ಜಿ ಯಾನು ಕೆಲವು ಪ್ರಾಡಕ್ಟ್ದ ರಿವ್ಯೂ ಕೊರ್ಕಂದುಲ್ಲೆ ಪಂಡ ಯಾನು ಮೀಶೋಡ್ ಪರ್ಚೇಸ್ ಮಲ್ದಿನ ಕೆಲವೊಂಜಿ ಐಟಮ್ಸ್ದ ಬಗ್ಗೆ ರಿವ್ಯೂ ಕೊರ್ಕ ನಿಗಲದೆಲ್ಲ ಯೂಸ್ ಆಪುನಾಂಡ ಪರ್ಚೇಸ್ ಮಲ್ಪುನಾಂಡ ಮಲ್ಪೊಲಿಂದು ಐದ ಲಿಂಕ್ ಬೋಡಿತ್ತುಂಡ ಕಮೆಂಟ್ಡ್ ಲಿಂಕ್ ಕಮೆಂಟ್ ಮಲ್ಪಲೆ ಯಾನಿಗಲಿದ ಲಿಂಕ್ ಸೆಂಡ್ ಮಲ್ಪುವೆ ಓಕೆ ನಮ್ಮ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಫಸ್ಟ್ ಪ್ರಾಡಕ್ಟ್ ಒಂದು ಈ ಟಾಪ್ ಕೆಂಚ ಪನ್ಪೆರ ನಿಂಗೆ ಗೊತ್ತುಜಿ ಬಟ್ ತೂಲಿ ಈತ ಉದ್ದೊಂಡು ಜೀನ್ಸ್ಗೆ ಲಾಯ್ಕ್ ಹಾಪುಂಡು ಪಾಡಾರೆ ಬೊಕ್ಕ ಶರಾರಾಗ ಗೊತ್ತುಜಿ ಲೆಂತ್ ವೈಸ್ ಎಡ್ಯಾಪುಜ ಗೊತ್ತುಜಿ ಬಟ್ ಜೀನ್ಸ್ಗೆ ಶೋಕ್ ಹಾಪುಂಡು ಪಾಡಾರೆ ಈ ಥರ ಮುಂದುಂಟುಲೆ ಮುಲ್ಪ ಒಂಜಿ ಈ ಥರ ಪೂರ ಒಂಜಿ ಬ್ಲೌಸ್ ಬರ್ಪುಂಡು ಫ್ಯಾಷನ್ ಈ ಥರ ಇಂಚ ಬರ್ತದ ಮುಲ್ಪ ಕಟ್ಟರೆ ಬ್ಯಾಕ್ ಸೈಡ್ ಈ ಸೈಡ್ ಸೊ ಎಂಕೊಂದು ಮೀಶೋಡು ಇಂಚ ಸರ್ಚ್ ಮಲ್ಪನಾಗ ಎಂಕೊಂದು ಟಾಪ್ ಇಷ್ಟ ಅಂಡ್ ಇಂಚಂಡು ಕೈ ಇಂಚಂಡು ಈ ಥರ ಓಕೆ ಅಂದಂಡು ಸೊ నేను ಪರ್ಚೇಸ್ ಮಾಡಿದೆ నేను ಸ್ಟೇಟಸ್ ಏನು ಪಾಡ್ತಿತ್ತೆ ವಾಟ್ಸಪ್ ಎಂಕು ಕೆಲವರು ಕಮೆಂಟ್ ಕೇಂದಿತ್ತಾರೆ ಮೆಸೇಜ್ ಪಾಡ್ತಿತ್ತೀರು ಓಲ್ಗಿತ್ತೊಂದಿನಿ ಏತ್ ಪ್ರೈಸ್ ಒಂದು ಸೊ ಒಂದು ನಾನು ಮೀಶೋಡ್ ಪರ್ಚೇಸ್ ಮಾಡಿದ್ದೀನಿ ಒಂದಕ್ಕೆ 289 289 ರುಪೀಸ್ ಜಾಸ್ತಿ ರೇಟ್ ಇಜ್ಜಿ ಓಕೆ ಒಂದು ಕಾಟನ್ ಒಂದು ಸ್ಮೂತ್ ಉಂಡು ತೊಂದರೆ ಇಜ್ಜಿ ಸೆಕೆಗೆ ಪೂರ ಲಾಯ್ಕ್ ಹಾಕೊಂಡು ಸೊ ಈ ಥರ ಕಟ್ಟರೆ ಬರ್ಕೊಂಡು ನಮಕ್ ಏತು ಒಂದು ಬೋರ್ಡ್ ಆತು ಟೈಟ್ ಲೂಸ್ ಎಂಚ ಬಂಚ ಕಟ್ಟೊಲಿ ಮೂಲ ಬೊಕ್ಕ ಮುಲ್ಪಲ ನಮಕ್ ಇಂಚ ಕಟ್ಟರೆ ಉಂಡು ಸೊ ನಮಕ್ ಅಕಾರ್ಡಿಂಗ್ ಟು ನಮ್ಮನ ವೇಸ್ಟ್ ಸೈಜ್ ನಮಕ್ ಏತು ಬೋರ್ಡ್ ಇಪ್ಪುಂಡು ಟೈಟ್ ಟೈಟ್ ಲೂಸ್ ಅಂಡ ಲೂಸ್ ಅಂಚ ಕಟ್ಟೊಲಿ ಅಡ್ಜಸ್ಟಿಂಗ್ ಉಂಡು ಸೊ ನಿಕ್ 289 ರುಪೀಸ್ ಬೋರ್ಡ್ ಅಂಡ ಪರ್ಚೇಸ್ ಮಲ್ಪೊಲಿ ಸೊ ನೆಕ್ಸ್ಟ್ ಪ್ರಾಡಕ್ಟ್ ಒಂದು ಅದಕ್ಕೆ ಇಂಚಿನ ಪನ್ಪೆರು ನಿಂಗೆ ಗೊತ್ತುಜಿ ಬಟ್ ಒಂದೆಂಚ ಪಂಡ ಇಂತ ಮುಲ್ಪ ಒಲಾಯಿ ನೀರು ಫಿಲ್ ಮಲ್ಪೊಡು ಇಜಡ್ ಇಂಚ ಓಪನ್ ಮಲ್ತದ ಒಂದಕ್ಕೆ ಹಾಫ್ ಫಿಲ್ ಮಲ್ತದ ನೆಕ್ಸ್ಟ್ ಕ್ಲೋಸ್ ಮಲ್ತದ ಈ ಪೋರ್ಷನ್ ಕವರ್ ಮಲ್ಪರೆ ಮುಲ್ಪ ಹೋಲ್ ಕೊಡ್ತೇರು ಇಂಚ ಓಪನ್ ಮಲ್ತದ ಫಿಲ್ ಮಲ್ತದ ನಾನು ನೀರು ಫಿಲ್ ಮಲ್ತದ ನಮ್ಮನ ಫ್ರಿಜ್ದ ಡೀಪ್ ಉಂಡತ ಐಸ್ ಹಾಪುಂಡತ ಆ ಪೋರ್ಷನ್ ದೀವರೆಂದು ಐಸ್ ಆಯ್ ಬೊಕ್ಕ ನೀನು ಪಕ್ಕ ಓಪನ್ ಹಾಪುಜಿ ಚೂರು ನೀರಿಗಿಂಚ ಪತ್ತೋಡು ಮುಲ್ಪ ಸೊ ಅವು ಬುಡ್ನಾಗ ದೆತ್ತದ ಮುಲ್ಪ ಫುಲ್ ಐಸ್ದ ಇಂಚಂಜಿ ಕೋಂದ ಲೆಕ್ಕ ಬತ್ತಿಪ್ಪುಂಡು ಅವೆ ನಮ್ಮನ ಫೇಸ್ಗೆ ರಬ್ ಮಲ್ಪೊಲಿ ಮಸಾಜ್ ಮಲ್ಪೊಲಿ ಒಂದು ದಾದಾನ್ಪೇರು ಫೇಸ್ ಗ್ಲೋ ಆರೆಗೆ ಯೂಸ್ ಮಲ್ಪುವೇರು ಸೊ ಬುಕ್ಕನ ಕೆಂಚಿನ ಪಂಡ ನೆಟ್ಟು ನಮ್ಮ ನೀರು ಪಾಡಿನಾಗ ಅರಶಿನ ಮಿಕ್ಸ್ ಮಲ್ತದ್ದು ಪಾಡಂಡ ಅವಲ ನಮಕ್ ರಬ್ ಮಲ್ತಂಡ್ರೆ ಹಾಪುಂಡು ಇಜಿಂದಾಂಡ ಕೆಲವರು ಕಾಫಿ ಪೌಡರ್ ಪಾಡ್ದಿಪ್ಪುವೇರು ಅವಲ ನಮಕ್ ಸ್ಕ್ರಬ್ ಟೈಪ್ ಯೂಸ್ ಮಲ್ಪೊಲಿ ಬೊಕ್ಕ ಕೆಲವರು ಮುಲ್ತಾನಿ ಮಿಟ್ಟಿ ಕ್ರೀಮ್ ಬರ್ಪುಂಡು ಪೌಡ್ರ್ ಬರ್ಪುಂಡು ಅವು ಯೂಸ್ ಮಲ್ದಿರ್ಪಣೆ ಯಾನು ಯೂಸ್ ಮಲ್ದಿದ್ದೆ ಯಾನು ಇತ್ತೊಂದು ಅರಶಿನ ಮಾತ್ರ ಪಾಡ್ದಿನಿ ನೆಕ್ ನಾನು ಆ್ಯಕ್ಚುಲಿ ಯೂಟ್ಯೂಬ್ ತೋದಿತ್ತೆ ಯೂಟ್ಯೂಬ್ಡು ಕೆಲವರು ಎಡ್ ಹಣ್ಣು ತಂದಿತ್ತೇರು ಸೊ ಹೆಂಗೆ ಪರ್ಚೇಸ್ ಮಲ್ಪುಗಂಡು ಇನ್ಸ್ಟಾಗ್ಲ ಬರೋಂದಿತ್ತಣ್ಣೊಂದು ಐಟು ಏನು ತೂತೀನಿ ಅಗಲು ಬೇತೆ ಬೇತೆ ನಮ್ನಿತ್ತ ನಮಗೆ ಇಂಚಿನ ಫೇಸ್ ನಮ್ಮ ಕೆಲವರು ಏನು ಅನ್ಪೇರು ಒಂದು ಕುಕ್ಕುಂಬರ್ದ ನಾಂದು ಪೀಸ್ ಸ್ಲೈಸ್ ಮಲ್ತದ್ದು ಎಲ್ಲೆಲ್ಲ ಮಲ್ತದ್ದು ಅವೇ ನೆಕ್ ವಾಟರ್ ಒಟ್ಟು ಮಿಕ್ಸ್ ಮಲ್ಪುವೇರು ಅವ್ರು ಹಾಪುಂಡು ವಿದ್ ಕುಕ್ಕುಂಬರ್ ಪೀಸ್ ಒಟ್ಟಿಗೆ ಅವಳು ಐಸ್ ಆದಿಪ್ಪುಂಡು ಐಸ್ ಕಟ್ಟದಿಪ್ಪುಂಡು ಅವೇನು ಇಂಚ ಪತ್ತೊಂದು ಫುಲ್ ಇಂಚ ಬತ್ತಿಪ್ಪುಂಡು ಐಸದ ಅವೇನು ಇಂಚ ರಬ್ ಮಲ್ಪಾರೆ ಸೊ ರಡ್ ಬರ್ಕೊಂಡು ಒಂದು ಕಾಂಬೋ ಆಫರ್ ರೇಟ್ ಜಸ್ಟ್ 66 ರುಪೀಸ್ 66 ರೂಪಾಯಿಗೆ ರಡ್ ಕೊರ್ಪೇರು ಫಸ್ಟ್ ಒಂದು ಯೂಸ್ ಮಾಡ್ತದ್ದು ಬೊಕ್ಕ ನಮಕ್ ಒಂದು ಹಾಲಾಯ್ಬೇಕು ಒಂದು ಯೂಸ್ ಮಲ್ಪೊಲಿ ಇಂಚಲ್ ಹಾಕೊಂಡು ಅಥವಾ ರಡ್ ನೆಟ್ ಖಾಲಿ ವಾಟರ್ ತಂದಿವಲಿ ನೆಟ್ ಒಂಜೆಟ್ಟು ಬೇತೆ ಬೇತೆ ಫ್ಲೇವರ್ ಯೂಸ್ ಮಲ್ಪೊಲಿ ಸೊ ಯಾನೊಂದಿಗೆ ತಂದೆ ನಾನು 2 ಸಲ ಟ್ರೈ ಮಾಡಿದೆ ನಾನು ತೂವೋಡು ಎಂಚ ಹಾಪುಂಡು ಏತು ಗ್ಲೋ ಬೈದನ್ ಗೊತ್ತುಜಿ ಅಡ ತೂವೋಡು ಬೊಕ್ಕ ನೆತ್ತ ದಾದ ಒಂಜಿ ಏನು ಅನ್ಪೇರು ಅಡ್ವಾಂಟೇಜ್ ಇತ್ತು ಲೆಕ್ಕನ ಡಿಸ್ಅಡ್ವಾಂಟೇಜ್ ದಾದ ಪಂಡ ಐಸ್ ಆಪುಂಡು ಬಟ್ ದಾದ ಪಂಡ ಎಂಕುಲ್ನ ಎನ್ನ ಫ್ರಿಜ್ ಸಾರಿ ನನಗೆ ಗೊತ್ತು ಜಿಂಕ್ ಐಸ್ ಆತುಂಡು ಬಟ್ ಕ್ರ್ಯಾಕ್ ಆಪುಂಡು ದಾದ ಆಪುಂಡು ಕ್ರ್ಯಾಕ್ ಆನಾಗ ಉರಿ ಉಂಡು ಇಂಚ ಮಲ್ಪುನಾಗ ಗೊತ್ತಂಡ ಕರೆಕ್ಟ್ ಐಸ್ ಅಂಡ ಗೊತ್ತು ಲಾಯ್ಕಾವು ಬಟ್ ಅವೇ ಲಾಸ್ಟ್ಗೂ ಚೂರು ಉರಿ ಉಂಡು ಅವು ಪೀಸ್ ಪೋನಾಗ ಒಂತ ಉರಿ ಉಂಡು ಫೇಸ್ಗೆ ರಬ್ ಮಲ್ಪುನಾಗ ಅದಕ್ಕೆ ಮಲ್ಪುವ ನಾವೇನು ಎತ್ತದು ಉಲ್ಟಾ ಪಾಡ್ದು ಈ ಪೋರ್ಷನ್ದ ಗಟ್ಟಿ ಇಪ್ಪುಂಡತ ಐಟಿ ಏನು ರಬ್ ಮಲ್ತು ಅಂತಿತ್ತೆ ಬಟ್ ಓಕೆ 66 ರುಪೀಸಿಗೆ ನಮ್ಗೆ ಕೊಂಚ 5 ಮಿನಿಟ್ಸ್ ತಿಕ್ಕಂಡಲ್ಲ ಯಾವು ಓಕೆ ಟೈಟ್ ಇಂಚ್ 10 ನೆಕ್ಕೊಂದು ಉಂಡು ಹೋಲ್ಡ್ ಉಂಡು ಅಂಚ ಒಂದು
₹66 ರಡ್ಡ್ ತಿಕ್ಕೊಂಡು ಓಕೆ ಐಕ್ ತುಯ್ಯ ಮೀಶೋಡು ಐಕ್ ಐಸ್ ರೋಲರ್ ಫಾರ್ ಫೇಸ್ ವಿತ್ ಮಾಯ್ಶ್ಚರೈಸಿಂಗ್ ಮಾಸ್ಕ್ ಐಸ್ ಕ್ಯೂಬ್ ರೋಲರ್ ಫಾರ್ ಫೇಸ್ ಉಂಡು ಐಸ್ ರೋಲರ್ ಫಾರ್ ಫೇಸ್ ರೋಲ್ ಆಪುಂಡತ ಸೊ ಅಂಚ ₹66. ಓಕೆ ನೆಕ್ಸ್ಟ್ ಪ್ರಾಡಕ್ಟ್ ಶಾರ್ಟ್ಸ್. ಆ್ಯಕ್ಚುಲಿ ಇದು ಮೆನ್ಸ್ ಶಾರ್ಟ್ಸ್ ಬಟ್ ಲೇಡೀಸ್ಲ ಪಾಡೊಲಿದಲ್ಲ ಆಪುಜಿ ಒಂದು ಮೂಜಿಗೆ ತೊಂದೆ ಕಾಂಬೋ ಒಂದು ಮೂಜಿ ಒಂದು ಮೂಜೆಗೆ ₹355 355. ಸೈಜು ನಮಗೆ ಅವೈಲೇಬಲ್ ಉಂಡು, XXL XL ಉಂಡು. ಸೊ ಒಂದು ಮೂಜಿ ಪರ್ಚೇಸ್ ಮಾಡಿದೆ. ಈ ಥರ ಬ್ಲ್ಯಾಕ್ ಬ್ಲೂ ಬೊಕ್ಕೊಂಜಿ ಗ್ರೇ ಟೈಪ್ ಉಂಡು. ಮೂಜೆಗೆ ₹355. ಕ್ಯಾಶ್ ಆನ್ ಡೆಲಿವರಿ ಆ್ಯಂಡ ಜಾಸ್ತಿ ಉಂಡು. ಅವು 389 ಉಂಡು, 389. ಆನ್ಲೈನ್ ಆಂಡ ₹355. ಶೂಕುಂಡು, ಪಾಕೆಟ್ ಉಂಡು, ರಡ್ ಸೈಡ್ಲ ಪಾಕೆಟ್ ಉಂಡು. ಬೊಕ್ಕ ನಮಕ್ ಸೈಜ್ ಇತ್ತೆ ಲೂಸ್ ಆಪುಂಡು ಒಂಚೂರು ಲೂಸ್ ಆದ ಕಟ್ಟರ ಥ್ರೆಡ್ ಉಂಡು. ಸೊ ಕ್ವಾಲಿಟಿ ಓಕೆ, ಕ್ವಾಲಿಟಿ ಎಡ್ಡೆ ಉಂಡು, ಸ್ಟ್ರೆಚಬಲ್ ಉಂದು. ಸೊ ತೊಂದರೆ ಇಜ್ಜಿ ಅಂಚ ಒಂದೊಂದು ಪ್ರಾಡಕ್ಟ್. ನೆಕ್ಸ್ಟ್ ಒನ್ ಲಿಪ್ ಆಯಿಲ್. ಒಂದು ನಾನು ಮೀಶೋಡೆ ಪರ್ಚೇಸ್ ಮಾಡಿದ್ದೀನಿ. ಆ್ಯಕ್ಚುಲಿ ನಾನು ಮೀಶೋಡು ಬ್ಯೂಟಿ ಪ್ರಾಡಕ್ಟ್ ಅವಳಿರೋ ಸೋಪು ಅವುಪುರ ಏನು ಪರ್ಚೇಸ್ ಮಾಡ್ಬೋದು ಮಸ್ತ್ ಕಮ್ಮಿ ದಾಯಪಂಡ ಎಂಕ್ ಆತ್ ಒಂದು ಇಪ್ಪುಜಿ ಎಡ್ಡೆ ಇಪ್ಪು ಬಂದ್ಪುನು ಎಡ್ಡೆ ಇಪ್ಪು ಬಂಡ ಐಟ್ ಏನು ಅನ್ಪುನು ಸೆಲ್ ಮಲ್ಪುನಗುಲು ಬೇತೆ ಬೇತೆ ಪರ್ಸನ್ಸ್ ಇಪ್ಪು ನಮಗೆ ಡ್ರೆಸ್ ಒಂದು ಪೂರ ಓಕೆ ಒಂದು ನಮ್ಮನ ಫೇಸ್ಗೆ ನಮ್ಮನ ಸ್ಕಿನ್ಗೆ ನಮ್ಮ ಅಪ್ಲೈ ಮಲ್ಪುವ ಸೊ ಅದೆಲ್ಲ ಪ್ರಾಬ್ಲಮ್ ಅಪ್ಪು ನನ್ನ ಪೋಡಿಗೆ. ಸೊ ಏನು ಒಂಜಿ ಲಿಪ್ಸ್ಟಿಕ್ ಆವಡ್ ಪೌಡರ್ ಮಾಯ್ಶ್ಚರೈಸರ್ ಕ್ರೀಮ್ ಸನ್ಸ್ಕ್ರೀನ್ ಎಂಚಿನಂಡಲ್ಲಿ ನಾನು ಶಾಪ್ ಹಿಡಿದೆತ್ತನು. ಬಟ್ ಈ ಸಲ ನಾನು ಲಿಪ್ಸ್ಟಿಕ್ ಒಂಜಿ ನೈಕಡ್ಗೆ ತೊಂದಿತ್ತೆ ಮೇವ್ಲಿಂದಾಗುಲ್ಲ ಅವು ಎಂಕ್ ಲೈಕ್ ಬೈದಂಡೆ ಯಾಕಂಡು ಅಗುಲು ಬ್ಯೂಟಿ ಪ್ರಾಡಕ್ಟ್ ಮಾತ್ರ ಸೇಲ್ ಮಲ್ಪುನು. ಸೊ ಅಗುಲು ಆತ ಈಗ ಪ್ರಿಯಾರಿಟಿ ಕೊರ್ಪೇರು ಕ್ವಾಲಿಟಿ ಬಗ್ಗೆ ನೆಕ್ ಕೊರ್ಪುಜಿರಂದತ್ತು ಬಟ್ ಸ್ಟಿಲ್ ಎಂಕ್ ಪೋಡಿಗೆ ಹಾಕೊಂಡು ಪರ್ಚೇಸ್ ಮಲ್ಪರ. ಸೊ ನಾನು ಮೀಶೋಡು ಫಸ್ಟ್ ಪರ್ಚೇಸ್ ಮಾಡಿದ್ದೀನಿ ಒಂದು ಲಿಪ್ ಆಯಿಲ್. ಎಡ್ಡೆ ಉಂಡು ನಾನು ಲಿಪ್ಸ್ಟಿಕ್ ಪಾಡ್ದು ಐತೆ ಮಿತ್ತು ಪಾಡುನು ಬಟ್ ಇನ್ನೇನು ಲಿಪ್ಸ್ಟಿಕ್ ಪಾಡ್ದಜಿ ಇಂಚ ಯಾನೇನಿತ್ತೆ ಪಂಡ ಫಸ್ಟ್ ತೂನಾಗ ಒಂದು ಜಸ್ಟ್ ಇಂಚ ಕ್ಯಾಪ್ ಓಪನ್ ಮಲ್ತದ್ದು ಇಂಚ ಅಪ್ಲೈ ಅಂದು ನಾನು ಎಂದಿತ್ತೆ ಏರ್ಲ ಆಯ್ತು ಫೋಟೋ ಪಾಡಿತ್ತರ ಆಯ್ತು ಬಟ್ ಎಂಚನ್ ಗೊತ್ತಿಜಂಡು ಇನ್ಸೈಡ್ ಒಂದು ಇಂಚ ಬರ್ಕೊಂಡು ನಾನು ಇಂಚನೇ ಲಿಪ್ಸ್ಟಿಕ್ಲ ಪಾಡುನು. ಒಂಜಿ ಇನ್ನು ಅನ್ಪುನೈಕು ಲಿಪ್ ಬಾಮ್ ಥರ ಗ್ಲೋ ಕೊರ್ಪುಂಡು ಇಂಚ ಕಲರ್ಲ ಉಂಡು ಖಾಲಿ ಒಂದು ಏನು ಅನ್ಪು ನಮ್ಮೈತೆ ಒಂದು ಪೂಜೆ ಆಯ್ತಾ ವ್ಯಾಸ್ಲಿನ್ ಆ ಟೈಪ್ ಅತ್ತು ಏನು ಅನ್ಪುನು ಕಲರ್ದ ಅಂತ ಅಂಚೆ ಇಜ್ಜಿ ನಮ್ಮನ ಲಿಪ್ಗಳು ರೆಡ್ ಕಲರ್. ಸೊ ಒಂದು ಮಾತ್ರ ಪಾಡುಂಡಲ್ಲ ಪಾಡೋಲಿ ಲಿಪ್ಸ್ಟಿಕ್ ಬೊರ್ಚಿಡ ಯಾನ್ ಮಾತ್ರ ಲಿಪ್ಸ್ಟಿಕ್ ಪಾಡ್ದು ಆಯ್ತಾ ಮಿತ್ತು ಚೂರು ಅಪ್ಲೈ ಮಲ್ಪುನು ಯಾ ಉಂಡು ಆ್ಯಂಡ್ ಲಾಂಗ್ ಲಾಸ್ಟಿಂಗ್ ಅತ್ತು ಮಾತ್ರ ನಮ್ಮನ ಐತೆ ಮೇವ್ಲಿಂದಾಗ್ಲ ಲಿಪ್ಸ್ಟಿಕ್ ಆಂಡ ಎಂಕುಲು ಫುಡ್ ತಿನ್ಪ ಬೊಕ್ಕ ನೀರು ಪಾಡ್ತೆ ವಾಶ್ ಮಲ್ಪುವ ಪೋಪು ಜವು ಒಂದು ಪೋಪುಂಡು ಒಂದು ಲಾಂಗ್ ಲಾಸ್ಟಿಂಗ್ ಅತ್ತು ಒಂದು ಕ್ರೇಜಿ ಗರ್ಲ್ ವಾಟರ್ ಆ್ಯಂಡ್ ಬ್ರೈಟ್ ಲಿಪ್ ಆಯಿಲ್ ಬಟ್ ಓಕೆ ದಾಲ ಎಂಕ್ ಎಫೆಕ್ಟ್ ಆಯ್ಜಿ ದಾಲ ಏನು ಪ್ರಾಬ್ಲಮ್ ದಾಲ ಆಯ್ಜಿ ಎಂಕು ಹಿಡ್ದು ಲಾಯ್ಕೊಂಡು ನಾನು ಯೂಸ್ ಮಲ್ತೊಂದುಲ್ಲೆ ಅಪ್ಪಿದೆ ಪೂರ ಫೋನಾಗ ನಾನು ಯೂಸ್ ಮಲ್ಪುವೆ ಶೋಕುಂಡು ಲಿಪ್ಸಿಂದ ಅದ ಅನ್ಪುನು ಡ್ರೈ ಆವರೆ ಬುಡ್ಪುಜಿಂದು ವೆಟ್ ದೀಪುಂಡು ಇನ್ನು ಮಾಯ್ಶ್ಚರೈಸರ್ ಲಿಪ್ಸಿಗೂ ಮಾಯ್ಶ್ಚರೈಸರ್ ಕೊರ್ಪುಂಡು ಇಂಚ ಒಂದೊಂದು ಪ್ರಾಡಕ್ಟ್. ಒಂದಕ್ಕೆ ₹77 ಆನ್ಲೈನ್ ಆಂಡ ಕ್ಯಾಶ್ ಆನ್ ಡೆಲಿವರಿ ಆಂಡ 100. ನಮ್ಮ ಗೂಗಲ್ ಪೇ ಫಸ್ಟಿಗೆ ನಮ್ಮ ಪೇ ಮಲ್ದು ಪರ್ಚೇಸ್ ಒಂದು ಪ್ರೀಪೇಯ್ಡ್ ಮಲ್ತಿಗೆ ತೊನು ಆಂಡ 77 ಒಂದು ಕ್ಯಾಶ್ ಆನ್ ಡೆಲಿವರಿ 100 ಆಪುಂಡು. ಸೊ ಓಕೆ ವರ್ತ್ ಒಂದು ಅನ್ಸುಂಡು ಹಿಂಗೆ 77ಗೆ ಓಕೆ. ನೆಕ್ಸ್ಟ್ ಒಂದು ಪಿಲ್ಲೋ ಅತ್ತು ಜೋಕ್ಲಿನ ಪುಸ್ತಕದ ಥರ ನಮಗೀಗ 1 ವರ್ಷ ಆಗ ಒಂದು ಓದುಜೆ ಬಟ್ ಸ್ಟಿಲ್ ಒಂದು ಆದ ಪಂಡ ಎಂಕುಲು ಬೇತೈತೆ ಒಂಜಿ ಪೇಪರ್ ಜಸ್ಟ್ ಒಂಜಿ ಪೇಪರ್ ಕೊರ್ದಾಲ ಒಂಚೂರು ಪಂದು ಕೊರ್ಕ ತೋಚ್ಪಾಗ ಪಂಡ ಆಯ್ತು ಪರ್ದು ಪಾಡುವ ಬುಕ್ಸ್ ಬೇತ ನಾರ್ಮಲ್ ಬುಕ್ಸ್ ದಾಂಡ ಅವಲಾತೆ ಅವು ಇದಾದ ನೀರು ತಾಗಂಡ ಆಯ್ಕೆ ಜೋಗ್ಲಿ ಗೊತ್ತಾಪುಜಿ ಪರ್ಪುವ ಇಜರ ನೀರ್ದೆಲ್ಲ ತಾಗಂಡ ಹಾಲು ಹಾಪುಂಡು. ಸೊ ನಾನು ಇಂಚ ಪರ್ಚೇಸ್ ಮಾಡ್ತೆ ಒಂದು ಸಾಫ್ಟ್ ಫ್ಯಾಬ್ರಿಕ್ ಕುಷನ್ ಟೈಪ್ದ ಬುಕ್ ಒಂದು
ಸೊ ಒಂದೊಂಜಿ ಆ್ಯಕ್ಟಿವಿಟಿ ಬುಕ್ ಒಂದೆಟ್ಟು 12 ಪೇಜಸ್ ಉಂಡು. ಒಂದು 2 ವರ್ಷದ 5 ವರ್ಷದ ವಲಯದ ಜೋಕಲೆಗು ನೀನು ಸಜೆಸ್ಟ್ ಮಲ್ಪುವೆರು. ಬಟ್ ಎನ್ನ ಮಗಿತ್ತೆ 1 ವರ್ಷ 2 ತಿಂಗಳ ಆಂಡೆ ನಾ ಇತ್ತಿನಿ ಒಂದು ಚೂರಂಡಲ ಇಂಟ್ರೆಸ್ಟ್ ಬರಡೊಂದು ನಾನು ಗೆತ್ತನು ಆಯ್ತು ತೂಪುಜಿ ಪನ್ಪುಜಿ ನಾನು ತೂಪೆ ಯಾನತ್ತೆ ಗುಣಸ್ಕೊರ್ನಾಗ ಅವಡು ಪೂರ ವರಾನೆ ಅಂತ ಪನ್ಪುಜಿ ಫಸ್ಟ್ ಒಂಜಿ 3-4 ರಿಪೀಟ್ ಪನ್ಪೆ ಅದಾಗ ಒಂಚೂರು ತೂಪೆ ಯಾನ್ ಪನ್ಪು ನೀನು ಇತ್ತೆ ಒಂದು ಇಡ್ತಲೆ ABCDEFG ಅಂಚೆ ಉಂಡು A ಫಾರ್ ಆ್ಯಪಲ್ ಆ ಥರ ಉಂಡು. ಫಸ್ಟ್ಗೆ ಒಂದು ಹ್ಯೂಮನ್ ಪಾರ್ಟ್ ಉಂಡು ತೆರೆ ಇತ್ತೆ ಎಂಕುಲು ಎರಡು ಎಂಚಲ ಕೇನಲ್ಲಿ ಕಣ್ಣೋಲು ಪನ್ಪೆ ಇಜ್ಜಿಂದತ್ತು ಒಂದಿಟ್ಟು ಉಂಡುತ್ತಲೆ ಫಾರ್ ಹೆಡ್ ಇಯರ್ ಮೌತ್ ಆ ಥರ ಒಂದಿಟ್ಟು ABCD A ಫಾರ್ ಆ್ಯಪಲ್ B ಫಾರ್ ಬಾಲ್ ಆ ಥರ. ಬೊಕ್ಕ ನೆಕ್ಸ್ಟ್ ಪೇಜ್ ಹಿಂದಿ ಉಂಡು ಕಕ್ಕ ಗಗನ ಹಿಂದಿ ಅಕ್ಷರ ಉಂಡು. ಸೊ ನೆಕ್ಸ್ಟ್ ಪೇಜ್ 1 2 3 ಉಂಡು ಏಕ್ದೋ ಉಂಡು ಒಂದು ಗೊತ್ತು ಜಂಕ್ 1 2 3 ಇಂಗ್ಲೀಷ್ ಬೊಕ್ಕ ಹಿಂದಿಡು 1 to 10 ಮುಟದ ಲೆಟರ್ಸ್ ಉಂಡು. ಮಗ್ಗಿ ಉಂಡು ಬೊಕ್ಕ ವೆಹಿಕಲ್ಸ್ ಉಂಡು. ವೆಹಿಕಲ್ಸ್ ಒಂಜಿ ಪದ್ರಾಡು ವೆಹಿಕಲ್ಸ್ ಉಂಡು. ಅಂಚನೆ ಬರ್ಡ್ಸ್ ಉಂಡು ಬರ್ಡ್ಸ್ದ ಕೊಡ್ತೀರು ವಿತ್ ಫೋಟೋ ಆಯ್ತಾ ನೇಮ್ದು ಅದಂದು. ಅಂಚನೆ ಒಂದು ಶೇಪ್ಸ್ ಸ್ಕ್ವೇರ್ ಸರ್ಕಲ್ ಆ ಥರ. ಸಂಡೇ ಮಂಡೇ ಉಂಡು. ಸಂಡೇ ಮಂಡೇ ಸೋಮವಾರ ಒಂದು ಹಿಂದಿಡ್ಲ ಉಂಡು. ಸೊ ಮಂತ್ ಜನವರಿ ಫೆಬ್ರವರಿ ಅವು ಉಂಡು. ಎಡ್ ಬೊಕ್ಕ ಫ್ರೂಟ್ಸ್ ಉಂಡು. ಫ್ರೂಟ್ಸ್ದ ವಿತ್ ಫೋಟೋಸ್ ಮತ್ತು ನೇಮ್ ಉಂಡು. ಹಿಂದಿಡ್ಲ ಉಂಡು ಇಂಗ್ಲೀಷ್ ಇಡ್ಲ ಉಂಡು. ವೆಜಿಟೇಬಲ್ಸ್ ತರಕಾರಿದ ಪುದರ್. ಎನಿಮಲ್ಸ್ ಪ್ರಾಣಿಲ್ಲ ಅವ ಬೊಕ್ಕ 1 to 100 ಮುಟದ ಲೆಟರ್ಸ್ ಉಂಡು. ಮುಂದಕ್ಕೆ ನಮಗೆ ಇಂಚ ನಮಗೆ ಐತೆ ಅನ್ಪುನ ಆಗಿದೆ 1 ವರ್ಷ ಬೊಡ್ಚಿ ಆಗಿತ್ತೆ ಬೇಗ ಅಂಡು ಓಕೆ ನೀನು ಕ್ಲೋಸ್ ಮಲ್ದೀಕ ದಲ ಹಾಲಾಪುಜತ ಬುಕ್ಸ್ ಅಂಡಲ ಹಾಲಾಪುಜಿ ಉಂದಲ ಹಾಲಾಪುಜಿ ಬಟ್ ಉಂದಿನ ಗಿತ್ತಿನ ಕೊರೊಲಿ ಆಯ್ತು ಬಟ್ ಬುಕ್ಸ್ ಹೆಂಗಿತ್ತೆ ಕೊರ್ರೆ ಆಪುಜಿ ಅವು 2 ಭಾಗ 4 ಭಾಗ ಹಾಕೊಂಡು. ಸೊ ಅವೇ ಒಂತ ಇಂಟ್ರೆಸ್ಟ್ ಇತ್ತನೆ ಬತ್ತಂಡ ಒಂದು ಜೋಕಲಿಗೆ ನೆಕ್ಸ್ಟ್ ಒಂಜಿ 2 years ಆನಾಗ ಒಂತಾಡಲ ತೂಪೆರತ 197 ಗೂಗಲ್ ಪೇ ಮಲ್ಪು ನಾವು ಒಂದು ಪ್ರೀಪೇಡ್ ಮಲ್ಪುನಂಡ ಪ್ರೀಪೇಡ್ ಅಂಡ 197 ಕ್ಯಾಶ್ ಆನ್ ಡೆಲಿವರಿ ಅಂಡ 224 224. ನೆಕ್ಸ್ಟ್ ಪ್ರಾಡಕ್ಟ್ ಒಂದು ಡ್ರೆಸ್ ಅದೊಂದು ನಮ್ಮನ್ನ ಏನಂತ ಆರ್ನಮೆಂಟ್ಸ್ ಇಪ್ಪುಂಡು ಜುವೆಲ್ಸ್ ಇಪ್ಪುಂಡು ಆಯ್ತಾ ಹ್ಯಾಂಗರ್ ಉಂಡು. ನಾನು ಈ ಸೈಡ್ ಅಂತ ಪಾಡ್ದೆ ರಡ್ ಸೈಡ್ಲ ಉಂಡು ನಮಕ್ ಶೆಲ್ಫ್ ರಡ್ ಸೈಡ್ಲ ಕೊಡ್ತೀರು ನಾನು ಕೌಂಟ್ ಮಲ್ತಜಿ ಏತುಂದು ಒಂಜೊಂಜೇಟು 4 ಉಂಡು 1 2 3 4 5 6 7 8 10 44 ಅದ ಒಂದು 88 ಶೆಲ್ಫ್ ಉಂಡು. ರಾಂಗ್ ಅಂಡ ನೆರಚ್ಚಿ ನಮ್ಮೊಂಚೂರು ಲೆಕ್ಕಡುವಂಥ ಪಿರ. ಸೊ ಇಂಚ ಹ್ಯಾಂಗರ್ ಉಂಡು ತುಲೆ ನೀನು ಎಂಕುಲು ಮೂಲಿ ಹ್ಯಾಂಗರ್ ಉಂಡ ಇಂಚ ಹ್ಯಾಂಗ್ ಮಲ್ತಿಂದ ಇಂಚ ಇಪ್ಪುಂಡು ನಮಕ್ ಓಲ್ಲದ ಅದಕ್ಕೆ ಮಸ್ತ್ ಸ್ಪೇಸ್ ಬೋರ್ಡ್ ಉಂದಿಜ್ಜಿ ಒಲ್ಪಲ್ಲ ಒಂಜಿ ಗೋಡೆ ಸೈಡ್ ಇಡವೇನು ನಾನು ಕಬೋರ್ಡ್ ಸೈಡ್ ಇಂಚ ಪಾಡ್ದೆ ಬೋರ್ಡನಾಗ ತೂಂಡಾಂಡು ಈ ಥರ ಮಲ್ಲ ಚೈನ್ಸ್ ಪೂರ ದಿವರಗ ಆಪುಜಿ ಬಟ್ ಕಿಬಿತನ ಶೋ ಕೂಡ ನಮಕ್ ಸೆಟ್ ಮಲ್ಪೊಲಿ ರಡ್ ಸೈಡ್ಲ ಇಪ್ಪು ನಡೆದವರ ಉನ್ನೇನೆ ದಾಯ ಪರ್ಚೇಸ್ ಮಲ್ದಿನಿ ಬಂಡ ಯಾಂದು ಬಾಕ್ಸ್ ಹಿಡ್ದಿಗೊಂದಿತ್ತೆ ಅವಳ ಬಾಕ್ಸ್ ಇಡು ಒಂಜಿ ಪ್ಲಾಸ್ಟಿಕ್ದು ಪಾಡ್ದು ಅಂಚೆ ದೇವಂತ ದಾಯ ಪಂಡ ಕೆಲವೊಂಜಿ ಕಿವಿತದ ಹಾಕೊಂಡು ಕಲರ್ ಪೋಪುಂಡು ಒಂಜೇಕ್ ಒಂಜಿ ನಾನಗ ಕಲರ್ ಪೋಪುನ ಚಾನ್ಸ್ ಜಾಸ್ತಿ ಇಪ್ಪುಂಡು ಬೊಕ್ಕ ಅವು ನಮ್ಮ ದಕ್ಕೊಡೆ ಐಡ್ದು ಇಂಚದಿಂದ ಕಲರ್ಲ ದಾಲ ಹಾಲು ಹಾಪುಜಿ ತುಕ್ಕು ಪತ್ತುಜಿ ಮೇಯ್ನ್ ಬೊಕ್ಕ ನಮಕ್ ಒಂದು ಪೂರ ಒಂಜಿ ಬಾಕ್ಸ್ ಪಾಡ್ದಿಂದ ದಾದ ಹಾಪುಂಡು ಪನ್ಲೆ ಒಂಜಿ ಫಂಕ್ಷನ್ ಬೋರ್ಡ್ ಪಂದಾಗ ನಮಕ್ ಅವು ತಿಕ್ಕುಜಿ ನಾಡೋಡು ಹಾಪುಂಡು ಬೊಕ್ಕ ಏನು ಪ್ಲಾಸ್ಟಿಕ್ ಒಂದು ಸಪ್ರೇಟ್ ಪ್ಲಾಸ್ಟಿಕ್ ಪಾಡು ಇತ್ತು ನಡ್ತಾವರ ಹಿಂಗೆ ಮಸ್ತ್ ಗಜಿಬಿಜಿ ಹೊಂದಿತ್ತುಂಡು ಬಟ್ ಇಂಚ ಅರೇಂಜ್ ಮಲ್ಪನ ಹಿಡಿದು ಹೆಂಗೆ ಡ್ರೆಸ್ಸಿಗೆ ಮ್ಯಾಚ್ ಆವಡ ಅತ್ತೆ ಹೆಂಗೆ ಇಂಚ ಕೆಲವು ಜೀನ್ಸ್ ಪ್ಯಾಂಟಿಗೆ ಎಲೆ ಲೈಕ್ ಹಾಕೊಂಡು ಸಾರಿ ಚೂಡಿ ಪೂರ ಮಲ ಜುಮ್ಕಿ ಪೂರ ಶೋಕ್ ಹಾಕೊಂಡು ಅದಾಗ ನಮಗೆ ಹೂ ಬೋಡವೇನು ತೂದು ಉಂಟಿದೆ ಕಲರ್ಲ ಟ್ರಾನ್ಸ್ಪರೆಂಟ್ ಉಂಡು. ಸೊ ಕಲರ್ಲ ಹೂ ಬೋಡವು ತೂದು ನಮಕ್ ಪಾಡೊಂದು ಪೋರೆಗೆ ಲೈಕ್ ಹಾಕೊಂಡು ಲೈಕ್ ಬೋಡೋದು ಯಾರನ್ನೇನು ಪರ್ಚೇಸ್ ಮಾಡಿದೆ ಕ್ವಾಲಿಟಿ ತೊಂದರೆ ಅಜ್ಜಿ ಎಡ್ಡೆ ಉಂಡು ಕಂಡ ದಲ ಇದ್ನಡುದಲ್ಲ ಪರಿದಿನ ಬಂದಲ್ಲ ಜನ ಆಂಡಿಗೆ ತೊಂದು ಒಂಜಿ 2 weeks 2 weeks ಜಾಸ್ತಿ ಅಂಟೋಜಡು ಆ ಸೈಡ್ ಈ ಸೈಡ್ದ ಎಲೆಲ್ಯ ಐಟ್ ನಮಕ್ ಎಲೆಲ್ಯ ದೀವೊಲಿ ಮಿಡ್ಲದ ದಾರಡ್ದಾದುಂಡು ಮಲ್ಲ ಉಂಡು ಓ ಅವೇ 2 ಸೈಡ್ ಉಂಡು ಈ ಥರ ಇಂಚಲ ಉಂಡು
ಹೆಂಗೆ ಇಷ್ಟ ಆಯ್ತು ಮಂಡ ಬೊಕ್ಕ ಸ್ಪೇಸ್ ಜಾಸ್ತಿ ಗೆತ್ತನಜ್ಜಿ ಬಾಕ್ಸ್ ರಂಡ ಈತ ಐಟಮ್ ದಿವರೆಗೆ ಎತ್ತು ಬಾಕ್ಸ್ ಬೋರ್ಡ್ ಒಟ್ಟಿಗೆ ಪಾಡ್ರೆ ಗೊತ್ತಜ್ಜಿ ಏನು ಬೊಕ್ಕ ಉನೇನು ದೀಪುಜಿ ಕೆಲವರು ನೀನು ಇಂಚನೆ ದೀಪಿರ ಒಂದು ಏನೇ ಇಪ್ಪುಂಡು ಆಯ್ತಾ ಈ ಥರ ಗೋಲ್ಡ್ ಅಂದ ಒಂದು ಯಾನ ದಕ್ಕುವೆ ಹೆಂಗಂಚಪ್ಪ ನಂಗೆ ಮಸ್ತ್ ಬಂಗ ಅವನಿತ್ತು ನೋಡಾರೆ ಒಂದೊಂದು ತೂದಿಯಾನು ಗೆತ್ತೊಂಡೆ ಚರ್ಕ ಚಿರ್ಕಲ ಉಂಡು ಒಂದೇನಕ್ಕಂದು ಹೆಂಗೆ ಗೊತ್ತುಜಿ ಮಾತ್ರ ಹೆಂಗೆ ಗೊತ್ತುಜಿ ದಾರಿಗಂದು ಒಂದೇಟೆ ಕುಡನ್ ಟೈಪ್ಲ ಉಂಡು ಎಂಚ ಪಂಡ ಒಂದು ಹಾಫ್ ಮುಟ ಈ ಥರ ಬೊಕ್ಕದ ಹಾಫು ಹ್ಯಾಂಗಿಂಗ್ ಮಲ್ಪರೆಗೆ ಕೊಡ್ತೀರಿ ಚೈನು ಪೂರ ಹ್ಯಾಂಗಿಂಗ್ ಮಲ್ಪುನಂಡ ಎಂಗೆ ಅವು ಇಷ್ಟ ಆಯ್ತು ಒಂದೇಗೆ ತೊಂಡೆ ಸೊ ಈ ಪ್ರಾಡಕ್ಟ್ಗೆ ರೇಟ್ 228 ಆನ್ಲೈನ್ ಪೇಮೆಂಟ್ ಅಂಡ 228 ಕ್ಯಾಶ್ ಆನ್ ಡೆಲಿವರಿ ಅಂಡ 250 ಒಂದು ಹೋಮ್ ಕೇರ್ ಸ್ಟೋರ್ ನಾನ್ ಓವೆನ್ ಹ್ಯಾಂಗಿಂಗ್ ಜ್ಯುವೆಲ್ಲರಿ ಆರ್ಗನೈಸರ್ ಗ್ರೇ ಕಲರ್ ಗ್ರೇಲ ಉಂಡು ಬ್ಲ್ಯಾಕ್ ಲೈಟ್ ಬೋರ್ಡ್ ನೆಟ್ ಗ್ರೇಗೆ ತೊಂಡೆ ಅಂದು ಸೊ ಒಂದೊಂಜಿ ಪ್ರಾಡಕ್ಟ್ ಬೋರ್ಡ್ ಅಂಡ ಕಮೆಂಟ್ ಮಲ್ಪಲೆ ನೆಕ್ಸ್ಟ್ ಪ್ರಾಡಕ್ಟ್ ಜ್ಯುವೆಲ್ಲರಿ ಪೌಚ್ ನಾನು ಇಕ್ಕಡೆ ಪಂಡೇತಾ ಆಯ್ತು ನಮಕ್ ಸಾರಾಪುರ ನಮಕ್ ನೆಕ್ಲೆಸ್ ಪರ ಹ್ಯಾಂಗಿಂಗ್ ಮಲ್ಪುನ ಸಪ್ರೇಟ್ ಕುಡೊಂಜೆಟ್ ಇತ್ತು ನಾನು ಗೆತ್ತೊಂದು ನಾನು ಒಂದು ಗೆತ್ತೊಂಡೆ ಪೌಚ್ ಗೆತ್ತೊಂಡೆ ಒಂದೆಟ್ಟು ಯಾನ್ ಗೆತ್ತೊಂದೆ ಬಟ್ ಮಸ್ತ್ ಕಲರ್ ಉಂಡವ ಮೀಶೋಡ್ ನಮ್ಮ ಆಯ್ತಾ ನಿಂಗೆ ಜ್ಯುವೆಲ್ಲರಿ ಪೌಚ್ ಒಂದು ಪಾಡಿ ಅಲ್ಲ ಬೇತೆ ಬೇತೆ ವೆರೈಟಿದ ಉಂಡು ಕೆಲವು ಈ ಥರ ಏನೋ ಅನ್ಪುನು ಅವು ಇಂಚ ಒತ್ತುದು ಬಿಡ್ಪೇರ ಅಡೆಗೆ ಅವು ಟಚ್ ಅದು ಗಮ್ತಲೆ ಕೈ ಉಂಟು ಅಂಚಿನೆಲ್ಲ ಉಂಡು ಹೆಂಗೆ ಅವು ಬೊರ್ಚಿಂದೆ ಬಣ್ಣ ಪಾಡ್ದಿದ್ದು ಕ್ರಮೇಣ ಅವು ಬೊಕ್ಕ ಹಾಲವು ಬಂದು ಸೊ ಜಿಪ್ಪುದಾಗೆ ತೊಂಡೆ ನಾನು ಇಂಚ ಈತ್ ಮಲ್ಲ ಪೌಚ್ ನಮಕ್ ಎತ್ತು ಮಲ್ಲ ಜ್ಯುವೆಲ್ಸ್ ಫುಲ್ ಉಂಡು ಸೊ ಕಲರ್ ರೆಡ್ ಕಲರ್ ಉಂಡು ಏತ್ ಬರ್ಪುಂಡು ಬಂಡ ಒಂದಕ್ಕೆ ಪ್ರೈಸ್ 148 ಆನ್ಲೈನ್ ಪೇಮೆಂಟ್ 148 ಕ್ಯಾಶ್ ಅಂಡ 167 ಕ್ಯಾಶ್ ಆನ್ ಡೆಲಿವರಿ 167 ಆನ್ಲೈನ್ ಅಂಡ ಆನ್ಲೈನ್ ಪೇಮೆಂಟ್ ಅಂಡ 148 ರುಪೀಸ್ 148 ರುಪೀಸ್ಗೆ ಟೋಟಲ್ ಅದು 24 ಬರ್ಪುಂಡವ ಹಾಂ ಕುಡೊಂಜುಂಡು ಪ್ಯಾಕ್ ಆಫ್ 12 ಉಂಡು ನಿಗಲೆಗ್ 24 ಬೊಡ್ಚಿ ಜಾಸ್ತಿ ಅಂಡೆ ಇಂಕ ದಿವರೆಗೆ ಇಜ್ಜಿ ಖಾಲಿ ಪದ್ರಾಡಿ ಅವು ಪಂಡ ಒಂದು ಆಜಿ ಬರ್ಪುಂಡು ಪಿಂಕ್ದ ಆಜಿ ಬರ್ಪುಂಡು ಅವು ಅಂದ ಅಂಡ ನಿಗಲೆಗ್ 109 ರೂಪಾಯಿಗೆ ಉಂಡು ಅವು ಗೆತ್ತೊನಲ್ಲಿ ಬೋರ್ಡ್ ಅಂಡ 127 ಕ್ಯಾಶ್ ಆನ್ ಡೆಲಿವರಿ ಅವು ಕನ್ಫ್ಯೂಸ್ ಅವರ್ಚಿ ಪದ್ರಾಡು ಇಂಚಿನ ಪದ್ರಾಡು ಗಂಡ 109 24 ಸೆಟ್ ಬೋರ್ಡ್ ಅಂಡ 148 ಎಂಕ್ 109 ಪದ್ರಾಡ್ಗೆ ತೊಂದು ಹಿಡ್ದು 148 24 ಓಕೆ ಅಂದ ಬಟ್ ನೆಕ್ಸ್ಟ್ ಇಂಚಿನಲ್ಲ ನೆಕ್ ನಮಗೆ ಚೈನೇ ಪಾರ್ದಿ ಹೊಡಂದು ಇಜ್ಜಿ ಕ್ಯಾಶ್ ಉಂಡಾ ಕ್ಯಾಶ್ ಪಾರ್ದಿ ಹೋಲಿ ಗೆತ್ತದಿ ಹೋಲಿ ಬ್ಯಾಂಗಲ್ಸ್ ಉಂಡಾ ಬ್ಯಾಂಗಲ್ಸ್ ದಿವೋಲಿ ಕೆಲವಿತ್ತೆ ಗೋಲ್ಡನ್ ಕಲರ್ದ ಬ್ಯಾಂಗಲ್ಸ್ ಬರ್ಪುಂಡು ಹ್ಯಾಂಗಿಂಗ್ದ ಪೂರ ಬರ್ಪುಂಡು ಹಾಲು ಹಾಕೊಂಡು ಅವೇ ನೆಟ್ ಪಾರ್ದಿ ಹೋಲಿ ಏನಲ್ಲಿ ಯೂಸ್ ಮಲ್ಪುಲ್ ನೆಟ್ ಸೊ ಏನು 148 ರುಪೀಸ್ ಕೊರ್ದು 24ಗೆ ತೊಂದೆ ಮುಂಚೆ ಪಾಡ್ದಿತ್ತೆ ಉಂದುಲಾತೆ ಅವನ್ನೆಲ್ಲ ಪ್ಲಾಸ್ಟಿಕ್ ಡೇ ಪಾಡೋದಿತ್ತೆ ನಾನು ಒಂದು ಕಿಬಿತ ಪೂರ ಮಿಕ್ಸ್ ಮಾಡ್ದು ಮಲ್ಲ ಬಾಕ್ಸ್ ಪಾಡ್ದಿವನಿತ್ತೆ ಹಿಂಗೆ ಫಂಕ್ಷನ್ ಪೂರ ಪೋನಾಗ ಮಸ್ತ್ ಬಂಗ ಅವನಿತ್ತು ನಾಡ್ಯಾರೆ ಅವು ಪ್ಲಾಸ್ಟಿಕ್ ಗೆಪ್ಪುಡು ಅವು ಪ್ಲಾಸ್ಟಿಕ್ ಮಿಸ್ ಅಂಡ ಅವು ಪೋಂಡು ಕಿಬಿತವು ಒಂದು ತಿಕ್ಕರೆಗಿಜ್ಜಿ ಸಾರಾ ಅವರವರ ಎಂಕುಲು ಗಡಿ ಬಿಟ್ಟು ದೀದು ಬಿಡುಂಡ ಅವು ಕಲರ್ ಪೋರೆಗಾಂಡು ಅಂಚ ಒಂದು ಎಂಕ್ ಯೂಸ್ಫುಲ್ ಆಂಡ್ ಒಳಂಡ ಎಂಕ್ಲು ಬೇತೆ ಕಡೆಗೆ ಪೋಪ ಒಂದು ರಿಲೇಟಿವ್ಸ್ನೆಲ್ಲ ಫಂಕ್ಷನ್ ಉಂಟು ಪೋನಾಗ ಒಂದು 2 ಮುಜಿ ಪಾಡ್ದು ಪತ್ತೊಂದು ಪೋಲಿ ಅದಲ್ಲ ಬೇತೆ ಬೇತೆನೆ ಕೊನೋಡು ಬಂದಿಚ್ಚಿ ಸೊ ಅಂಚಲ ನಾನು 24ಗೆ ತೊಂದೆ ರೆಡ್ ಕಲರ್ 148 ರುಪೀಸ್